ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 20/10/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ದೇಹ ಸಹಿತವಾದ ಮಾತೆಲ್ಲ ಮರತದ ಒರಿ ಬಾಬನ್ ನೆನಪು ಮಲ್ಪುಲೆ. ಅಪಗ ಸ್ವಂತ ಜೋಕ್ಲು ಪಂದು ಪನುಲಿ. ಈ ಪರತ್ ಪ್ರಪಂಚದ ನಿಕಲ್ನ ಬುದ್ಧಿ ದೂರ ಪೋಡಾಪುಂಡು. ಪ್ರಶ್ನೆ: ಬಾಬನ ಜ್ಞಾನ ಇಂಚಿನ ಜೋಕ್ಲನ ಬುದ್ಧಿಡು ಸಹಜವಾದ ಕೊಳಿದು ಬಿಡ್ಪುಂಡು? ಉತ್ತರ: ಏರು ಬಡ ಜೋಕ್ಲಾದುಲ್ಲೇರು ಏರ್ನ ಮೋಹ ನಷ್ಟ ಆದುಂಡು ಬೊಕ್ಕ ಬುದ್ಧಿ ವಿಶಾಲ ಆದುಂಡು ಅಕಲ್ನ ಬುದ್ಧಿ ಇಡೀ ಜ್ಞಾನ ಸಹಜವಾದ ಕೊಳಿದು ಬಿಡ್ಪುಂಡು. ಬಾಕಿ ಏರ್ನ ಬುದ್ಧಿಡುಪ್ಪುಂಡು ಎಂಕಲ್ನ ಧನ ಎಂಕಲ್ನ ಪತಿ ಪಂದು ಅಕಲು ಜ್ಞಾನವನ್ನು ಧಾರಣೆ ಮಲ್ತದು ಶ್ರೇಷ್ಠ ಪದವಿನ ಪಡೆಯರ ಸಾಧ್ಯ ಇಜ್ಜಿ. ಬಾಬನ ಜೋಕ್ಲ ಬೊಕ್ಕ ಲೌಕಿಕ ಸಂಬಂಧವನ್ನು ನೆನಪು ಮಲ್ಪುನಿ ಪಂಡ ಕಚ್ಚಾ ನಿಶ್ಚಿತಾರ್ಥ ಆದುಂಡು. ಅಂಚಿನಕ್ಲೆಗ್ ಮಳತಾಯಿ ಜೋಕುಲು ಪಂದು ಪನ್ಪೆರು. ಗೀತೆ ಸೈತಂಡಲ ಇರ್ನ ಜಕೆಲಿಡೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಗೀತೆ the ಅರ್ಥನು ನಿಕುಲೆ ತೆರಿಯೊಂದುಪ್ಪರು. ಇತ್ತೆ ಬದುಕುದಿತ್ತಿಲಕನೆ ಬತ್ತದು ಬಾಬಗ್ ಜೋಕುಲಾವಡು ಬೊಕ್ಕ ಪರತು ಪ್ರಪಂಚದ ಒಯ್ಕ್ ರೌರವ ನರಕ ಪಂದು ಪನೊಡಾಪುಂಡು ಐನು ಮರ ಪೊಡಾಪುಂಡು ಬೊಕ್ಕ ಬುಡೋಡಾಪುಂಡು. ರೌರವ ನರಕನು ಮರೆತದು ಐದು ಬೊಕ್ಕ ಸ್ವರ್ಗನ್ನು ನೆನಪು ಮಲ್ಪುಲೆ. ನಿಕ್ಲಿನ ಆತ್ಮ ಪಂದು ತೆರಿದು ತನ್ನ ಬಾಬನ ನೆನಪು ಮಲ್ಪೊಡು. ಪರತ್ತು ಪ್ರಪಂಚ ಬುದ್ಧಿರ್ದು ದೂರ ಆವಡು. ಐಕಾದು ಪುರುಷಾರ್ಥ ಮಲ್ಪೊಡು. ಇಂದು ಜನ್ಮ ಜನ್ಮಾಂತರದ ಕರ್ಮ ಬಂಧನವಾದುಂಡು. ಒಂಜಿ ಜನ್ಮದತ್ತು ಜನ್ಮ ಜನ್ಮಾಂತರದ ಕರ್ಮ ಬಂಧನವಾದುಂಡು. ಏತ ಪಾಪ ಏರೇರೋ ಒಟ್ಟಿಗೆ ಮಲ್ತದರು ಅವು ಮಾತೆಲ್ಲ ಜನ್ಮ ಪಡೆದು ಭೋಗಿಸವಡಾಪುನು. ಐದವರ ಕರ್ಮ ಬಂಧನದ ಪ್ರಪಂಚನು ಮರಪೊಡಾಪುನು. ಇಂದು ಕೊಳಕು ಪ್ರಪಂಚವಾದುಂಡು, ಪತಿತ ಶರೀರವಾದುಂಡತ್ತೆ. ಇಂದೆ ತೊಟ್ಟಿಗೆ ಪುನಃ ಮೋಹನು ಕಲೆಯುಡು. ಬಡವೆರ್ನ ಮೋಹ ಸಹಜವಾದ ಕಳೆದು ಪೋಪುಂಡು. ಸಾಹುಕಾರರಿಗೆ ಮೋಹನು ಬುಡ್ಪುನೆಟ್ಟು ಮಸ್ತ್ ಪರಿಶ್ರಮ ಆಪುಂಡು. ಎಂಕಲು ಸ್ವರ್ಗೋಡು ಸುಖಿಯಾದ ಕುಲ್ದ ಪಂಡು ಸಾಹುಕಾರರು ತೆರಿವೆರು. ಬಡವೆರು ದುಃಖಿಯಾದುಲ್ಲೇರು. ಅಂಚೆನೆತು ಏರ್ಡ ಇಡೀ ಭಾರತನೇ ಬಡ ರಾಷ್ಟ್ರವಾದುಂಡು. ಐಟ್ಲ ಏರು ಬಡವೆರುಲ್ಲೇರು ಅಕಲು ಮಸ್ತ್ ಬೇಗ ಜ್ಞಾನನು ದೆತೊನುವೆರು. ಅಕ್ಲೆಗಾದೆ ಬಾಬಾ ಬರ್ಪೆರು. ಬಡವರಿಗೆ ಹೆಚ್ಚು ಆಸ್ತಿ ತಿಕ್ಕೊಂಡು. ಮಾತಾ ಸೇವಾ ಕೇಂದ್ರೊಡು ಎರಡ ಸಾಹುಕಾರ್ಯರು ಒರಿವೆರು. ಮಸ್ತ್ ಕಷ್ಟಕರ ಸ್ತ್ರೀಯರ್ಲ ಸಹ ಬಡವೆರ್ನ ಇಲ್ಲಲ್ದಕುಲೇ ಬರ್ಪೆರು. ಧನವಂತರಿಗಂತೂ ಪತಿರ್ದು ಸುಖ ತಿಕ್ಕೊಂಡು ಐನಿರ್ದವರ ಅಕ್ಲೆರ್ದು ಬುದ್ಧಿಯೋಗ ದೂರ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮೆಜಾರಿಟಿ ಬಡವೆರೇ ಜ್ಞಾನನು ದೆತೊನ್ನಕುಲು. ಬಾಬಾ ಬಡವೆರ್ನ ಬಂಧು ಆದುಲ್ಲೇರು. ಆ ಬಾಬನು ಮಾತೆಲ್ಲ ನೆನಪು ಮಲ್ಪೆರು. ಆಂಡ ಡ್ರಾಮದ ಅನುಸಾರವಾದ ಭಕ್ತರು ಭಗವಂತನ ತೆರೆಯೊಂದಿಜೆರು. ಭಗವಂತೆ ಅಂತೂ ಭಕ್ತನ ರಕ್ಷಕ ಆದುಲ್ಲೇರು. ಭಕ್ತಿದ ಫಲನು ಕೊರಪುನಂಚಿನಾರ ಸದ್ಗತಿದಾತ ಒರಿ ಬಾಬನೇ ಆದುಲ್ಲೇರು. ನಿಕ್ಲು ಜೋಕ್ಲು ಬಾಬನ ಮೂಲಕ ಇತ್ತೆ ಜ್ಞಾನದ ಪಾತೆರನು ಕೇಣಂದುಲ್ಲರು. ಏರ್ನ ಬುದ್ಧಿ ವಿಶಾಲವಾದುಂಡೋ ಮೋಹ ನಷ್ಟವಾದುಂಡೋ ಅಂಚಿನ ಜೋಕ್ಲನ ಬುದ್ಧಿಡು ಮಾತ್ರ ಜ್ಞಾನದ ಧಾರಣೆಯಾಪುಂಡು. ಏರ್ನ ಬುದ್ಧಿಡು ಎನ್ನ ಪತಿ ಎನ್ನ ಕಾಸು ಇಂಚಿನ ಬುದ್ಧಿಡುಪ್ಪುಂಡು ಅಕಲು ಶ್ರೇಷ್ಠ ಪದವಿನ ಪಡೆಯರ ಸಾಧ್ಯ ಇಜ್ಜಿ. ಏರು ರಚಯಿತ ಬೊಕ್ಕ ರಚನೆದ ಜ್ಞಾನನು ಕೊರ್ಪೆರೋ ಅಕಲು ಪದವಿನ ಪಡೆಪೆರು. ಬಾಬನ ತೆರಿಯೊಂದಿನ ವಿನಃ ಆಸ್ತಿ ಎಂಚ ತಿಕ್ಕೊಂಡು. ಪ್ರಿಯತಮಗು ಕೇವಲ ಪ್ರಿಯತಮ ಪಂದು ಪನ್ಪುನೆರ್ದವರ ಇಂಚಿನಲ ಲಾಭ ತಿಕ್ಕುಜಿ. ತೆರಿಯೊಂದಿನ ವಿನಃ ಪ್ರಿಯತಮನೊಟ್ಟಿಗೆ ನಿಶ್ಚಿತಾರ್ಥ ಎಂಚ ಸಾಧ್ಯ? ಕಣ್ಣಿನ ನಿಶ್ಚಿತಾರ್ಥ ಆಪುಂಡು. ಅಪಗ ಅಕಲಿಗೆ ಅಕಲ್ನ ಚಿತ್ರ ಇಂಚಿನ ತೊಜಿಪವಿರು. ಮೊಕಲು ಇಂಚಿನ ಅಕಲ್ನ ಬಾಲೆ ಅತನ ಮಗೆ ಅಕಲ್ನ ವೃತ್ತಿ ಇಂಚಾದುಂಡು. ದುಂಬು ಅಕಲ್ನ ಫೋಟೋನು ತೊಜಿಪವೊಂದಿಜ್ಜಾನ ಅಂಚನೆ ಅಕಲ್ನ ವಿವಾಹನ್ಲ ಮಲ್ತು ಬುಡೊಂದಿತ್ತೇರು. ಮದ್ಮೇಲೆ ಮಲ್ತು ಬುಡೊಂದಿತ್ತೇರು. ಆಂಡ ಅಕಲ್ನ ವೃತ್ತಿನು ಪಣೊಂದಿತ್ತೇರು. ಮುಲ್ಪಲ ಕೆಲವು ಜೋಕುಲು ತನ್ನ ಬಾಬನ ಅತ್ತಂಡ ಪ್ರಿಯತಮನ ತೆರಿಯೊಂದಿನ ಇಜ್ಜಿ. ಐನಿರ್ದವರ ನಿಶ್ಚಿತಾರ್ಥ ಎಂಚ ಸಾಧ್ಯ? ನಂಬರ್ ವಾರ್ ಉಲ್ಲೇರು. ಕೆಲವರ ನಿಶ್ಚಿತಾರ್ಥ ಅರ್ಧಂಬರ್ಧವಾದುಂಡು. ಪಾರಲೌಕಿಕ ಪ್ರಿಯತಮನು ನೆನಪು ಮಲ್ಪುಜೇರು. ಲೌಕಿಕ ಪ್ರಿಯತಮನು ಲೌಕಿಕ ಸಂಬಂಧಿಲು ಮುಂಚಿನಕ್ಲೇನು ನೆನಪು ಮಲ್ತೊಂದುಪ್ಪೇರು. ಐರ್ದವರ ಕಚ್ಚಾ ನಿಶ್ಚಿತಾರ್ಥವಾದುಂಡು. ಅಕ್ಲೇನು ಚಿಕ್ಕಮ್ಮನ ಜೋಕುಲೆಂದು ಪನೊಡಾಪುಂಡು. ಪಕ್ಕ ಉಪ್ಪುನಕ್ಲೆಗ್ ಸ್ವಂತ ಜೋಕುಲು ಪಂದು ಪನೊಡಾಪುಂಡು. ಸ್ವಂತ ಜೋಕುಲು ಮಸ್ತ್ ಕಡಿಮೆ ಉಲ್ಲೇರು. ಭಕ್ತಿಡು ಏತೊಂಜಿ ಜನ ಕುಲ್ದಿತ್ತುಂಡಲ ಅಕ್ಲೆಡ್ಲ ಏತು ಜನ ಅರ್ಧಂಬರ್ಧವಾದ ಪಿದರ್ದು ಪೋಪೆರು. ತನ್ನ ಪ್ರಿಯತಮನ ತೆರಿಯೊಂದಿನ ಇಜ್ಜಿ. ಎಂಚ ಪಾದರಸ ಕೈಟ್ ಉಂತುನೆನೆ ಇಜ್ಜತ್ತೆ ಅಂಚೆನೆ ನೆನಪುಲ ಸಹ ಆತ್ ಕಷ್ಟಕರ. ಪದೇ ಪದೇ ಮರೆತು ಬಿಡುಪೆರು. 25 30 ವರ್ಷ ಅಂಡಲ ಸಹ ನೆನಪು ಮಲ್ಪೆರ ಸಾಧ್ಯ ಇಜ್ಜಿ. ನಿಕ್ಲು ತೆರಿಯೊಂದರು ಪಾರಲೌಕಿಕ ಪ್ರಿಯತಮ ಸ್ವರ್ಗದ 21 ಜನ್ಮಗಾದ ಮಹಾರಾಜ ಮಹಾರಾಣಿಯಾದ ಮಲ್ಪುನಂಚಿನಾರಾದುಲ್ಲೇರು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿನಕ್ಲಾದುಲ್ಲರು. ಪ್ರಿಯತಮೇರೆಗ್ ಈ ತೊಂಜಿ ತೆರಿಪದು ಕೊರ್ಪೆರು. ಆಂಡಲ ಸಹ ಬುದ್ಧಿಡು ಕುಲ್ಲುಜಿ. ಬುದ್ಧಿ ಪರತು ಪ್ರಪಂಚದ ಸಂಬಂಧೊಡು ತಿರುಗೊಂದುಪ್ಪುಂಡು. ಯಾನು ಬಂಧನೊಡ್ದು ಉಳ್ಳೆ ಪಂದು ತೆರಿಯೊನ್ನನೇ ಇಜ್ಜಿ. ಸಂಬಂಧ ಅಂತೂ ಒರಿಯನನೇ ಆದುಂಡು. ಒರಿನವು ಮಾತಲ ಬಂಧನವಾದುಂಡು. ಆಯ್ನೆರ್ದವರ ಒರಿಯನ ಜೊತೆ ಸಂಬಂಧೊನು ದೀಲೆ. ಆರು ನಿಕ್ಲೆಗ್ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಶಿಕ್ಷಣನು ಕೊರ್ಪೆರು ಪಂದು ಜೋಕುಲು ಜೋಕುಲೆಗ್ ತೆರಿಪದು ಕೊರಡಾಪುಂಡು. ನಿಕುಲು ತೆರಿಯೊಂದರ ಅರ್ಧಕಲ್ಪ ಜ್ಞಾನಕಾಂಡವಾದುಂಡು, ಅರ್ಧಕಲ್ಪ ಭಕ್ತಿಕಾಂಡವಾದುಂಡು. ಜ್ಞಾನಕಾಂಡೋಡಂತ 21 ಜನ್ಮದ ಆಸ್ತಿ ತಿಕ್ಕುಂಡು. ಅವು ಸತೋ ಪ್ರಧಾನವಾಯಿನವು. ಐದು ಬೊಕ್ಕ ಸತೋ ಪ್ರಧಾನರ್ದುಲ ತಿರ್ತುಗು ಸತೋಡು ಬರ್ಪ. ಐದು ಬೊಕ್ಕ ಸತೋರ್ದು ರಜೋಡು ಬರೋಡು. ಏಪ ಸತೋ ಪೂರ್ಣ ಆದುಪ್ಪುಂಡು ಆಪಗ ಜ್ಞಾನಕಾಂಡ ಪೂರ್ಣ ಆದು ಬುಡ್ಪುಂಡು. ದ್ವಾಪರೊಡ್ದು ಭಕ್ತಿ ಸುರು ಆಪುಂಡು. ಅವುಲ ಸಹ ಸುರುಕು ಸತೋ ಪ್ರಧಾನ ಆಯಿನಂಚಿನವು ಭಕ್ತಿ ಆದುಪ್ಪುಂಡು. ಐದು ಬೊಕ್ಕ ಭಕ್ತಿ ಸತೋ ರಜೋ ತಮೋಡು ಬರ್ಪುಂಡು. ವ್ಯಭಿಚಾರಿ ಆಪುನೆರ್ದವರ ಭಕ್ತಿ ಕೂಡ ಕನಿಷ್ಠ ಒಂದು ಪೋಪುಂಡು. ಇತ್ತೆ ಇನ್ನೇನು ತೆರಿಯೊಂದು ಎರೆಗಾಂಡಲ ತೆರಿಪದು ಕೊರ್ಪುನವು ಮಸ್ತ್ ಸಹಜವಾದುಂಡು. ನಿಕುಲು ಜೋಕ್ಲೆಗ್ ರೌರವ ನರಕೊಡ್ದು ಸಂಬಂಧನು ಬುಡ್ದು ಒರಿಯನೊಟ್ಟಿಗೆ ದೀವೋಡು. ಒರಿ ಬಾಬನೊಟ್ಟಿಗೆ ಸಂಬಂಧನು ದೀಪನ ಅಭ್ಯಾಸ ಮಲ್ಪೊಡು. ಬಾಬನ ನೆನಪು ಮಲ್ಪುನೆರ್ದವರನೇ ವಿಕರ್ಮ ವಿನಾಶ ಆಪುಂಡು. ಬಡವೆರು ಎಡ್ಡೆ ಪರಿಶ್ರಮ ಮಲ್ಪೆರು. ಆಯ್ದವರ ಬಲಿಹಾರಿಲ ಬಡವೆರೇ ಆಪೆರು. ಬಾಬಲ ಸಹ ಬಡವೆರ್ನ ಮಿತ್ತೆ ಬಲಿಹಾರಿ ಆಪೆರು. ಸುರುಟು ಏತೊಂಜಿ ಗೋಪ ಗೋಪಿಯರಿತ್ತೆರು, ಮಾತೆಯರಿತ್ತೆರು. ಅಕ್ಲೆಡ ಏತೊಂಜಿ ಜನ ಪಿದರ್ದು ಪೋಯೆರು. ಆಂಡ ಕೆಲವರಾತೆ ಉರಿಯರು, ಮಾತೆಯರ್ಲ ಕೆಲವರಾತೆ ಉರಿಯರು. ಹಾ ಕೆಲವೆರು ಶ್ರೀಮಂತ ಇಲ್ಲದಕುಲ್ಲ ಒರಿದು ಬುಡಿಯರು. ಎಂಚ ಕ್ವೀನ್ ಮದರ್ ದೇವಿ ಇಂಚಿನಕುಲಿತ್ತೆರು. ಇತ್ತೆ ನಿಕುಲು ಮೂಲ ಪಾತೆರನು ತೆರಿಪದು ಕೊರಡಾಪುನು. ವಾ ಭಗವಂತನ ಮಾತೆರ ನೆನಪು ಮಲ್ಪೆರು. ಆಕಲ್ನ ಪರಿಚಯ ದಾದಾದುಂಡು. ಪತಿತ ಪಾವನ ಬಾಬಾ ವಾ ರಾಜಯೋಗನು ಕಲ್ಪದು ನರರ್ದು ನಾರಾಯಣ ಅದು ಮಲ್ಪೆರೋ ಅರೇನು ತೆರಿಯೊಂದಿಜ್ಜಿ ಪಂದಿತ್ತಿಂಡ ನಿಕುಲು ಪಾಪನೆ ಮಲ್ತೊಂದುಲ್ಲರು ಪನ್ಪುನ ಅರ್ಥ. ಬಾಬಗಂತೂ ಗ್ಲಾನಿ ಮಲ್ತೊಂದುಪ್ಪೆರು. ಸಮ್ಮೇಳನ ಅಂತೂ ಮಸ್ತ್ ಆವೊಂದುಪ್ಪುಂಡು. ಅಲ್ಪ ತೆರಿಪದು ಕೊರ್ರೆ ಮಸ್ತ್ ತೀಕ್ಷ್ಣ ಐನಕ್ಲು ಬೋಡು. ನಿಕುಲು ವೇದದ ಮಹಿಮೆಯನ್ನು ತೆರಿಪವರು. ಆಂಡ ಇಂದೆರ್ದು ಒವ್ವೆ ಲಾಭ ಆದುಪ್ಪುಜಿ ಪಂದು ತೆರಿಪವಡು. ಲಾಭ ಅಂತೂ ಒರಿ ಬಾಬರ್ದೇ ಆಪುಂಡು. ಅರೇನು ಎಂಕುಲು ತೆರಿಯೊಂದ ನಿಕುಲು ತೆರಿಯೊಂದಿಜರು. ನಿಕುಲು ಬತ್ತರಡ ಎಂಕುಲು ನಿಕ್ಲೆಗ್ ತೆರಿಪವ. ಬಾಬನು ತೆರಿಯೊಂದಿನ ವಿನಃ ಆಸ್ತಿ ಎಂಚ ತಿಕ್ಕುಡು. ಬಾಬನ ಆಸ್ತಿ ಅಂತೂ ಮುಕ್ತಿ, ಜೀವನ್ ಮುಕ್ತಿ, ಗತಿ ಸದ್ಗತಿ ಆದುಂಡು. ಈ ಶಬ್ದನು ಬಾಬಾತೆ ತೆರಿಪೋಯರು. ಆಯ್ನೆರ್ದವರ ನಿಕುಲು ಜೋಕುಲು ನೆನಪು ದಿಯೋನೋಡು. ಕುಡ ವಾ ವಸ್ತುರ್ದು ವಾ ಲಾಭಲ ಇಜ್ಜಿ. ಬಾಬನು ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರಿಯೋಡು. ಐಟ್ಲ ಅರ್ಧಕಲ್ಪ ಭಕ್ತಿಕಾಂಡ, ಅರ್ಧಕಲ್ಪ ಸದ್ಗತಿ ಪಂಡ ಜ್ಞಾನಕಾಂಡ. ಭಲೆ ಸಮ್ಮೇಳನನು ಮಲ್ಪೆರು ಆಂಡ ಸ್ವಯಂ ತಬ್ಬಿಬ್ಬಾಪೆರು. ಎಂಚಿನಲ ತೆರಿಯೋನುಜಿರು. ನಿಕುಲು ಮಾತೆರುಗಳ ಬಾಬನ ಪರಿಚಯನು ತೆರಿಪೋಡು. ಏಪ ಮಸ್ತ್ ಜನಕಲಿಗೆ ಪರಿಚಯ ತಿಕ್ಕದು ಬಿಡ್ಪುಂಡು ಅಪಗ ಕಮಾಲ್ ಪಂದು ಪನೋಲಿ. ಇಂದು ಅಂತೂ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯಂ ಚಿತ್ರದ ಸಹಿತವಾದ ತೆರಿಪದು ಕೊರಡಾಪುನು. ಮಾತೆಯರಿಗೆ ಮಸ್ತ್ ನಶೆ ಉಪ್ಪುಂಡು. ಪುರುಷರು ಸಹಯೋಗ ಕೊರ್ರೆಗಾದ ತಯಾರಾದುಲ್ಲೇರು. ಸಲಹೆನು ಬಾಬಾ ಕೊರ್ಪೇರು. ಆಯ್ನೆರ್ದವರ ಕನ್ಯೆಯರು ಮಾತೆಯರು ಮಲ್ಪೊಡಾಪುನು. ಇತ್ಯದ ದಿನಕ್ಲೆಡು ಕನ್ಯೆಯರು ಮಾತೆಯರ ಮಹಿಮೆ ಹೆಚ್ಚಾದ ಉಂಡು. ರಾಜ್ಯಪಾಲರು ಪ್ರಧಾನಮಂತ್ರಿಲ ಸಹ ಮಾತೆಯರೇ ಆಪೆರು. ಒಂಜಿ ಕಡೆ ಆ ಮಾತೆಯರು ಉಲ್ಲೇರು, ನನೊಂಜಿ ಕಡೆ ನಿಕುಲು ಪಾಂಡವ ಮಾತೆಯರು ಉಲ್ಲರು. ಅಕಲ್ನ ಪ್ರಭಾವ ಹೆಚ್ಚಾದುಂಡು. ದಯಪಂಡ ಅಕಲ್ನ ರಾಜ್ಯನೇ ಉಂಡು. ನಿಕ್ಲೆಗಂತೂ ಮೂಜಿ ಹೆಜ್ಜೆದ ಭೂಮಿ ತಿಕ್ಕುಜಿ. ಬಾಬಾ ನಿಕುಲು ಜೋಕ್ಲೆಗ್ ಮಸ್ತ್ ರಹಸ್ಯನ್ ತೆರಿಪಾವೊಂದುಪ್ಪೆರು. ನಿಕುಲಿತ್ತ ಸ್ವರ್ಗದ ಆಸ್ತಿನ ಪಡೆಯೊಂದುಲ್ಲರು. ಪ್ರಿಯತಮ ನಿಕುಲೆನ್ ಶೃಂಗಾರ ಮಲ್ತೊಂದುಲ್ಲೇರು. ಮಹಾರಾಣಿ ಆದ ಮಲ್ಪೆರು. ಇಂಚಿನ ಪ್ರಿಯತಮನೊಟ್ಟಿಗೆ ಬುದ್ಧಿ ಯೋಗೊಂದಿ ಒಂದೇ ಉಪ್ಪುನವು ಮಸ್ತ್ ಮಲ್ಲ ತಪ್ಪಾದಂಡು. ಜೋಕ್ಲೆಗಂತೂ ಮಸ್ತ್ ತೆರಿಪದು ಕೊರ್ಪೆರು. ನಿಕುಲು ಕೇವಲ ಜ್ಞಾನ ಬೊಕ್ಕ ಭಕ್ತಿದ ವ್ಯತ್ಯಾಸವನ್ನು ತೆರಿಪಲೆ. ಭಾರತೊಡೆ ಗಾಯನ ಉಂಡು. ದುಕ್ಕೊಡು ಮಾತೆರ್ಲ ಸ್ಮರಣೆ ಮಲ್ಪೆರು. ಸುಕೊಟ್ಟು ಮಾತೆರ್ಲ ಏರ್ಲ ಸ್ಮರಣೆ ಮಲ್ಪುಜೆರು. ಸುಕೊಟ್ಟು ದಯಗ್ ನೆನಪು ಮಲ್ಪೆರು. ಇತ್ತೆ ಆ ಹೊಸ ಪ್ರಪಂಚ ಸ್ಥಾಪನೆ ಒಂದು ಉಂಡು. ಆಂಡ ಸುಖತ ಆಸ್ತಿನ ಸಂಪೂರ್ಣವಾದ ಪಡೆಯೋಡಾಪುಂಡು. ಪ್ರತಿ ವರ್ಲ ಏತು ಯೋಗ್ಯ ಆದುಲ್ಲೇರು ಪನ್ಪುನೇನು ಮಾತ್ಪಿತ ತೆರಿಯೊಂದೇರು. ಮೃತ್ಯು ಏಪ ಕೈತಲು ಬರ್ಪುಂಡು ಅಪಗ ತೆರಿಪವೆ. ಅಪಗ ನಿಕುಲು ಪುರುಷಾರ್ಥನು ಸಂಪೂರ್ಣವಾದ ಮಲ್ತಿಜರ್ ಪಂದರ್ಥ. ಆಯ್ನಿರ್ದವರನೆ ನಿಕುಲ ಗತಿ ಇಂಚಾದುಂಡು. ನಿಕುಲು ವಾ ವರ್ಗದ ಪ್ರಜೆಕುಲಾದುಲ್ಲರು ಬೊಕ್ಕ ವಾ ವರ್ಗದ ನೌಕರರು ಚಾಕರರು ಆದುಲ್ಲರು ಪನ್ಪುನ ಮಾತೆಲ್ಲ ತೆರಿಪವೆ. ಎಡ್ಡೆ ವಿಷಯ. ಇನಿ ಯಾನು ಮಸ್ತ್ ಎಡ್ಡೆ ಮುರುಳಿನ ಪಂಡೆ ಪಂದ್ ಕೆಲವು ಜೋಕುಲು ತೆರಿವೇರು. ಅಂಚದಾಲತ್ತು ಇಂದು ಅಂತೂ ಶಿವಬಾಬಾ ಬತ್ತದು ಸಹಾಯ ಮಲ್ಪುವೆರು. ತನ್ನ ಅಹಂಕಾರ ಉಪ್ಪೆರ ಬಲ್ಲಿ. ನಿಕ್ಲೆಗಂತೂ ಬಾಬಾ ಕಲ್ಪವೇರು. ಐನೇ ನಿಕುಲು ತೆರಿಪವರು. ಒಂಜಿ ವೇಳೆ ಬಾಬನ ಇಜ್ಜಂದಿತ್ತನ ನಿಕ್ಲನ ಮುರುಳಿ ಎಂಚಿನ ಒಂದಿತ್ತುಂಡು. ಮುರಳೀಧರನ ಜೋಕುಲಂತೂ ಮುರಳೀಧರನ ಆವಡು. ಇಜ್ಜಿ ಪಂದಿತ್ತಂಡ ಶ್ರೇಷ್ಠ ಪದವಿನ ಪಡೆಯರ ಸಾಧ್ಯ ಇಜ್ಜಿ. ಬಲೆ ಒಂತೆ ಅಂಡಲ ಲಾಭ ಆಪುಂಡು. ಏರಾಂಡಲ ಸೇವಾ ಕೇಂದ್ರನು ದೆತ್ತೆರಡ ಅಪಗ ಅಕ್ಲೆಗ್ ಮಸ್ತ್ ಆಶೀರ್ವಾದ ತಿಕ್ಕುಂಡು. ಈತ್ ಸಮಯ ವಿದ್ಯೆನು ಓದಿತ್ತರ್ ಐನೆರ್ದವರ ನಿಕುಲಾದೆ ಸರ್ವಿಸ್ ಮಲ್ತದ ಸೇವಾ ಕೇಂದ್ರನು ಸಂಭಾಲನೆ ಮಲ್ಪೊಡಾಪುಂಡು. ನಿಕುಲು ಕಲ್ಪರಿಂದಿತ್ತಂಡ ಬೇತೆ ಅಕ್ಲೆಗ್ ಕಲ್ಪರಾಪುಜಿ. ಇಂಚಿನ ಬ್ರಹ್ಮಕುಮಾರಿ ಕುಮಾರಿ ಸಹೋದರಿಯರು ಬೋಡು ಪಂದು ಕೇನುವೆರು ಪಂದಿತ್ತಂಡ ಬಹುಶಃ ಮೊಕ್ಲೆಡ ಆತೊಂಜಿ ಜ್ಞಾನ ಇಜ್ಜಿ ಪಂದು ಬಾಬಾ ತೆರಿಪೇರು. ಅಂಚಿನಕುಲು ಮುಲ್ಪ ಬತ್ತದ ಎಂಚಿನ ಮಲ್ಪೇರು ಬಾಬಾ ತೆರಿಪೇರು. ಮೋಡಲು ಬರಡು ಬತ್ತದ ರಿಫ್ರೆಶ್ ಆದ್ ಪಾಡು ಬರ್ಸೋನು ಕನವಡು ಇಜ್ಜಿ ಪಂದಿತ್ತಂಡ ಪದವಿನ ಎಂಚ ಪಡೆಪರು. ಮಮ್ಮ ಬಾಬಾ ಪಂದು ಪನ್ಪೆರಂದಿತ್ತಂಡ ಅರ್ನ ಸಿಂಹಾಸನವನ್ನು ಪತ್ತೊಂದು ತೊಜ್ಪವೇರು ಪಂಡ ಅಕ್ಕಲ ಅರ್ನ ಸಿಂಹಾಸನವನ್ನು ಪತ್ತು ತೊಜ್ಪಾಳೆ. ಎಂಕುಲು ತೆಜ್ಪ ತೆರಿಪದು ಕೊರ್ಪ ಪನ್ಪುನ ಅಹಂಕಾರ ಸಹ ಏರೆಗ್ಲ ಬರ್ರಬಲ್ಲಿ. ನಿಕುಲು ಎಂಚಿನಲ ಕೊರ್ಪುಜರು ಪಂದು ಬಾಬಲ ಸಹ ನಿಕುಲೆಗ್ ಕವಡೆಗ್ ಬದಲಾದ ವಜ್ರ ಕೊರ್ಪುನೆರ್ದ್ ದೂರ ವಾದುಲ್ಲೆರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಒರಿ ಬಾಬನ ಜೊತೆ ಸರ್ವ ಸಂಬಂಧನು ದೀವೊಂದು ಬುದ್ಧಿಯೋಗನು ಮಸ್ತು ಸಂಬಂಧದೆತು ಪರಡಾಪುಂಡು. ಒರಿಯನ ಜೊತೆ ಪಕ್ಕ ನಿಶ್ಚಿತಾರ್ಥ ಮಲ್ತೊನಡಾಪುಂಡು. ಬುದ್ಧಿಯೋಗ ತಿರುಗೊಂದು ಪೆರಬಲ್ಲಿ. ರಡ್ಡು ಬಾಬನ ಸಮಾನ ಮುರಳೀಧರ ರಾವುಡು ಯಾನು ಮುರಳಿನ ಎಡ್ಡೆ ಪಂಡೆ ಪನ್ಪುನ ಅಹಂಕಾರ ಬರ್ರಬಲ್ಲಿ. ಮೋಡುನು ಜಿಂಜ ಒಂದು ಬರ್ಸ ಸೂಸವಡಾಪುಂಡು. ವಿದ್ಯೆನು ಓದಿನ ಅಂಡ ಸೇವಾ ಕೇಂದ್ರನು ಸಂಭಾಲನೆ ಮಲ್ಪೊಡಾಪುಂಡು. ವರದಾನ ಬಾಬನು ಎದುರುಡ್ದಿ ಒಂದು ಈರ್ಷ್ಯಾರೂಪಿ ಪಾಪೊರ್ದು ತಪ್ಪವನಂಚಿನ ವಿಶೇಷ ಆತ್ಮಭವ. ಬ್ರಾಹ್ಮಣ ಆತ್ಮಡು ನಿಷ್ಪ್ರಯೋಜಕತೆ ಉಪ್ಪುನ ಕಾರಣ ಈರ್ಷ್ಯ ಉತ್ಪನ್ನ ಆಪುಂಡು. ಈರ್ಷ್ಯದ ಕಾರಣ ಸಂಸ್ಕಾರದ ಘರ್ಷಣೆ ಆಪುಂಡು. ಅಂಡ ಇಂದೆಟ್ಟು ವಿಶೇಷವಾದ ಯೋಚನೆ ಮಲ್ಪಲೆ. ಒಂಜಿ ವೇಳೆ ನಿಷ್ಪ್ರಯೋಜಕತನ ಒವ್ವಾಂಡಲ ವಿಶೇಷ ಕಾರ್ಯದ ನಿಮಿತ್ತ ಆದಿತ್ತಂಡ ಅಪಗ ಅಕ್ಲೆನ ನಿಮಿತ್ತ ಆದ ಮಲ್ಪುನಕುಲು ಏರು ಬಾಬನ ಎದುರುಗು ಕನಾಲೆ. ಅಪಗ ಈರ್ಷ್ಯಾರೂಪಿ ಮಾಯೆ ಬಲ್ತು ಬುಡ್ಪುಂಡು. ಒಂಜಿ ವೇಳೆ ಏರ್ನನೆ ಪಾತ್ರ ನಿಕ್ಲೆಗ್ ಸರಿ ಆದಿಜ್ಜಿಂಡ ಶುಭ ಭಾವ ನೆರ್ದು ಮಿತ್ತು ಕನ್ಲೆ. ಈರ್ಷ್ಯೆಗ್ ವಶಾತ್ ಪರಸ್ಪರಡು ರೇಸ್ ಮಲ್ಪುಲೆ ದ್ವೇಷದತ್ತು ಅಪಗ ವಿಶೇಷ ಆತ್ಮ ಆದು ಬಿಡ್ಪಾರು. ಸ್ಲೋಗನ್ ನಿಕುಲು ಬಾಬನ ನಿಕಲ್ನ ಜೊತೆಗಾರಾದ ಮಲ್ತೊನ್ನಂಚಿನ ಬೊಕ್ಕ ಮಾಯದ ಗೊಬ್ಬುನು ಸಾಕ್ಷಿಯಾದ ತೂಪುನಂಚಿನಕುಲಾದುಪ್ಪರು. ಮಾತೇಶ್ವರನ ಮಹಾವಾಕ್ಯ ನಿಕುಲ್ನ ಸತ್ಯವಾಯಿನ ಉದ್ದೇಶದಾದ ಸುರುಸುರುಕು ತಮ್ಮ ಸತ್ಯವಾಯಿನ ಉದ್ದೇಶದಾದ ಪನ್ಪುನೆನ್ ತೆರಿಯುನ ಅವಶ್ಯಕತೆ ಉಂಡು. ಅವಲ ಸಹ ಸರಿಯಾದ ರೀತಿ ಬುದ್ಧಿಡು ಧಾರಣೆ ಮಲ್ಪೊಡಾಪುಂಡು. ಅಪಗ ಮಾತ್ರ ಪೂರ್ಣ ರೀತಿಡು ಆ ಉದ್ದೇಶಡು ಉಪಸ್ಥಿತಾಯರ ಸಾಧ್ಯ. ತಮ್ಮ ಸತ್ಯವಾಯಿನ ಉದ್ದೇಶವಾದುಂಡು ಯಾನ ಆತ್ಮ ಪರಮಾತ್ಮನ ಸಂತಾನ ಆದುಲ್ಲೆ ವಾಸ್ತವಿಕವಾದ ಕರ್ಮಾತೀತ ಆದುಲ್ಲೆ. ಐರ್ದು ಬಕ್ಕ ನಿಕ್ಲೇನು ನಿಕುಲು ಮರಪುನ ಕಾರಣ ಕರ್ಮ ಬಂಧನೊಡು ಬತ್ತೆ. ಇತ್ತೆ ಕೂಡ ಆ ನೆನಪು ಬರ್ಪುನೆರ್ದವರ ಈ ಈಶ್ವರ್ಯ ಯೋಗೊಡುಪುನ ಕಾರಣ ಯಾನು ಮಲ್ಪುನ ವಿಕರ್ಮನು ವಿನಾಶ ಮಲ್ತೊಂದುಲ್ಲೆ. ಐನೆರ್ದವರ ಎನ್ನ ಉದ್ದೇಶವಾದುಂಡು ಯಾನ ಆತ್ಮ ಪರಮಾತ್ಮನ ಸಂತಾನ ಆದುಲ್ಲೆ. ಒರಿಲೆಕನೆ ಎರಂಡಲ ನಿಕ್ಲೆಗ್ ನಿಕುಲು ದೇವತೆ ಪಂದು ತೆರಿಯೊಂದು ಆ ಲಕ್ಷ್ಯಡು ಸ್ಥಿತಾದಿತ್ತರಡ ಐದು ಬೊಕ್ಕ ಪರಮಾತ್ಮನ ವಾ ಶಕ್ತಿ ಉಂಡು ಅವು ಪ್ರಾಪ್ತಿಯಾಪುಜಿ. ಬೊಕ್ಕ ಇಂದೆರ್ದು ನಿಕಲ್ನ ವಿಕರ್ಮ ವಿನಾಶ ಆಪುಜಿ. ಆಂಡ ಮೂಲ ಅಂತೂ ನಿಕ್ಲೆಗ್ ಪೂರ್ಣ ಜ್ಞಾನ ಉಂಡು. ಯಾನ ಆತ್ಮ ಪರಮಾತ್ಮನ ಸಂತಾನ ಕರ್ಮಾತೀತ ಆದ್ ಭವಿಷ್ಯಡು ಪೋದು ಜೀವನ್ಮುಕ್ತಿ ದೇವಿ ದೇವತಾ ಪದವಿನ ಪಡೆಯುಂದುಲ್ಲೆ. ಈ ಲಕ್ಷ್ಯಡು ಉಪ್ಪುನೆರ್ದವರ ಆ ಶಕ್ತಿ ತಿಕ್ಕದು ಬಿಡ್ಪುಂಡು. ಇತ್ತೆ ಮನುಷ್ಯ ಎಂಕ್ ಸುಖ ಶಾಂತಿ ಪವಿತ್ರತೆ ಬೋಡು ಪಂದು ಇಷ್ಟ ಮಲ್ಪೆ. ಅವು ಸಹ ಏಪ ಪೂರ್ಣ ಯೋಗ ಉಪ್ಪುಂಡು ಅಪಗ ಮಾತ್ರ ಪ್ರಾಪ್ತಿಯಾಪುಂಡು. ಒರಿಲೆಕನೆ ದೇವತಾ ಪದವಿಯಂತೂ ಭವಿಷ್ಯದ ಪ್ರಾರಬ್ಧವಾದುಂಡು. ತನ್ನ ಪುರುಷಾರ್ಥ ಬೇತೆ ಬೊಕ್ಕ ಪ್ರಾರಬ್ಧಲ ಬೇತೆಯಾದುಂಡು. ಪಂಡ ಈ ಗುರಿ ಉದ್ದೇಶ ಕೂಡ ಬೇತೆಯಾದುಂಡು. ಆಂಡ ನಿಕುಲು ಈ ಒಂಜಿ ಲಕ್ಷ್ಯಡು ಉಪ್ಪೆರ ಬಲ್ಲಿಯಾದುಂಡು. ಯಾನು ಪವಿತ್ರ ಆತ್ಮ ಕಡೆಟ್ಟು ಪರಮಾತ್ಮ ಆದು ಬಿಡುಪೆ ಇಜ್ಜಿ. ಆಂಡ ಎಂಕ್ಲೆಗ್ ಪರಮಾತ್ಮನ ಜೊತೆ ಯೋಗ ಜೋಡಿಸದು ಪವಿತ್ರ ಆತ್ಮ ಓಡಾಪುಂಡು. ಒರಿಲಕನೆ ಆತ್ಮ ಒವ್ವೆ ಪರಮಾತ್ಮ ಆಪುಜಿ. ರಡ್ಡು ಈ ಅವಿನಾಶಿ ಜ್ಞಾನಗು ಮಸ್ತ್ ಪುದರ್ನು ದೀತೆರು. ಈ ಅವಿನಾಶಿ ಈಶ್ವರ್ಯ ಜ್ಞಾನಗು ಮಸ್ತ್ ಪುದರ್ನು ದೀತೆರು. ಕೆಲವರು ಈ ಜ್ಞಾನೋನ ಅಮೃತ ಪಂದು ಪನ್ಪೆರು. ಕೆಲವರು ಈ ಜ್ಞಾನೋನ ಅಂಜನ ಪಂದು ಪನ್ಪೆರು. ಗುರು ನಾನಕ್ ಸಹ ಪನ್ತೆರು ಜ್ಞಾನ ಅಂಜನದ ಗುರು ಕೊರಿಯರು. ಕೆಲವರು ಕೂಡ ಜ್ಞಾನದ ಬರ್ಸ ಪಂದಲ ಪನ್ತೆರು. ಪಂಡ ಈ ಜ್ಞಾನೋರ್ದ ಇಡೀ ಸೃಷ್ಟಿ ಪಚ್ಚ ಪಚ್ಚೆಯಾದುಪ್ಪುಂಡು. ಏರ್ ಮಾತ ತಮೋ ಪ್ರಧಾನ ಮನುಷ್ಯರುಲ್ಲೇರು ಅಕುಲು ಮಾತ ಸತೋಗುಣಿ ಮನುಷ್ಯರಾದ ಬುಡುಪೇರು ಬೊಕ್ಕ ಜ್ಞಾನ ಅಂಜನೋರ್ದು ಅಂಧಕಾರ ದೂರ ಆದ್ ಬುಡುಪುಂಡು. ಇಂದುವೆ ಜ್ಞಾನನು ಕೂಡ ಅಮೃತ ಪಂದ್ ಪನ್ಪೇರು. ಒಯ್ದು ಮನುಷ್ಯ ಇನ್ನು ವಿಕಾರೊಡ್ದು ಪೊತ್ತೊಂದು ಉಪ್ಪೆ ಐರ್ದು ಶೀತಲ ಆದ್ ಬುಡುಪೇರು. ಗೀತೆಡ್ಲ ತೂಲೆ ಪರಮಾತ್ಮ ಸ್ಪಷ್ಟವಾದ ಪನ್ಪೇರು. ಕರ್ಮೇಶು ಕ್ರೋಧೇಶು ಐಟ್ಲ ಸುರುಕಾದ ಕಾಮ ಸಾರಿ ಕಾಮೇಶು ಕ್ರೋಧೇಶು ಐಟ್ ಸುರುಕಾದ ಕಾಮ ಮುಖ್ಯವಾದುಂಡು. ಐನು ವಿಕಾರಡು ಮುಖ್ಯ ಬೀಜವಾದುಂಡು. ಬೀಜ ಉಪ್ಪುನೆರ್ದವರ ಐದು ಬೊಕ್ಕ ಕ್ರೋಧ ಲೋಭ ಮೋಹ ಅಹಂಕಾರ ಇಂಚಿನವು ವೃಕ್ಷ ಪುಟ್ಟುಂಡು. ಐದು ಮನುಷ್ಯನ ಬುದ್ಧಿ ಭ್ರಷ್ಟವಾದ ಬುಡುಪುಂಡು. ಇತ್ತೆ ಅವೇ ಬುದ್ಧಿಡು ಜ್ಞಾನದ ಧಾರಣೆ ಆಪುಂಡು. ಏಪ ಬುದ್ಧಿಡು ಜ್ಞಾನದ ಧಾರಣೆ ಪೂರ್ಣವಾದ ಆಪುಂಡು ಅಪಗನೆ ವಿಕಾರದ ಬೀಜ ಸಮಾಪ್ತಿ ಆದ್ ಬುಡುಪುಂಡು. ಒರಿಲಕನೆ ಸನ್ಯಾಸುಲು ತೆರಿವೆರು ವಿಕಾರನು ವಶದ ದೀವಣ್ಣ ಮಸ್ತ್ ಕಠಿಣ ಪಾತೆರ ಆದುಂಡು ಪಂದು. ಇತ್ತೆ ಈ ಜ್ಞಾನ ಸನ್ಯಾಸಿಲ್ನ ಅತ್ತೆ ಅತ್ತು ಆಯ್ನೇರ್ದವರ ಇಂಚಿನ ಶಿಕ್ಷಣವನ್ನು ಕೊರ್ಪುನವು ಎಂಚ ಮನಿಪಂದೆ ಎಂಚ ಪಣದು ಬುಡುಪೇರು. ಮರ್ಯಾದೆ ಮರ್ಯಾದೆ ಡುಪ್ಪುಲೆ ಪಂದು ಆಂಡ ಸತ್ಯವಾಯಿನ ಮರ್ಯಾದೆ ಹೂವಾದುಂಡು. ಆ ಮರ್ಯಾದೆ ಇತ್ತೆತ್ತೆ ತುಂಡಾದ ಬುಡ್ದುಂಡು. ಒಲ್ಪ ಆ ಸತ್ಯಯುಗಿ ತ್ರೇತಯುಗ ದೇವತೆಲ್ನ ಮರ್ಯಾದೆ ಹೂವು ಗ್ರಾಸ್ತೊಡಿತ್ತೊಂದು ಎಂಚ ನಿರ್ವಿಕಾರಿ ಪ್ರವೃತ್ತಿಡಿತ್ತೇರು ಇತ್ತೆ ಅಂಚಿನ ಸತ್ಯವಾಯಿನ ಮರ್ಯಾದೆ ಒಲ್ಪೊಂಡು. ಇತ್ತೆತ್ತೆದ ದಿನಕುಲಡಂತೂ ಉಲ್ಟಾ ವಿಕಾರಿ ಮರ್ಯಾದೆ ಪಾಲನೆ ಮಲ್ತೊಂದುಲ್ಲೇರು. ಪರಸ್ಪರಡು ಇಂಚ ಕಲ್ಪದ ಕೊರ್ಪೇರು ಮರ್ಯಾದೆರ್ದು ನಡಪುಲೆ ಪಂದು. ಮನುಷ್ಯನ ಸುರುತ ಕರ್ತವ್ಯದಾದ ಐನಂತು ಏರ್ಲ ತೆರಿಯೊಂದಿಜೆರ್ ಕೇವಲ ಈತೆ ಪ್ರಚಾರ ಮಲ್ಪುವೆರು ಮರ್ಯಾದೆ ಡುಪ್ಪುಲೆ ಪಂದು. ಆಂಡ ಈತ್ ಸಹ ತೆರಿಯೊಂದಿಜೆರ್ ಮನುಷ್ಯನ ಸುರುತ ಮರ್ಯಾದೆ ಓ ಪಂದು. ಮನುಷ್ಯನ ಸುರುತ ಮರ್ಯಾದೆ ಆದುಂಡು ನಿರ್ವಿಕಾರಿ ಆಪುನವು. ಒಂಜಿ ವೇಳೆ ಎರೆನಾಂಡಲ ಕೇನ್ಲೆ ನಿಕುಲು ಈ ಮರ್ಯಾದೆಡ್ ನಡತೊಂದುಲ್ಲರ ಅಪಗ ಪನ್ಪೇರು ಈ ಕಲಿಯುಗಿ ಸೃಷ್ಟಿಡ್ ಇತ್ತೆ ನಿರ್ವಿಕಾರಿ ಆಪುನ ಸಾಹಸ ಇಜ್ಜಿ ಪಂದು. ಇತ್ತೆ ಬಾಯಿರ್ದು ಮರ್ಯಾದೆಡುಪ್ಪುನ ನಿರ್ವಿಕಾರಿಯ ಆಲೆ ಪಂದು ಪನ್ಪುನೆರ್ದವರ ಏರ್ಲ ನಿರ್ವಿಕಾರಿಯಾರೆ ಸಾಧ್ಯ ಇಜ್ಜಿ. ನಿರ್ವಿಕಾರಿಯಾವಡುಂದಿತ್ತಿಂಡ ಸುರುಕು ಈ ಜ್ಞಾನದ ಖಡ್ಗೊಡ್ದು ಈ ಐನು ವಿಕಾರದ ಬೀಜನು ಸಮಾಪ್ತಿ ಮಲ್ಪೊಡು. ಅಪಗನೆ ವಿಕರ್ಮ ಭಸ್ಮ ಆದುಪ್ಪುಂಡು. ಎಡ್ಡೆ ವಿಷಯ. ಓಂ ಶಾಂತಿ.